ತುಳುನಾಡ ಬಂಧುಲೆಗ್ ಸೊಲ್ಮೆಲು ಯಾನ್ ಪುರುಷೋತ್ತಮ ಬಲ್ಯಾಯೆ ಒಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್ ಇನಿ ಯಾನ್ ಪಾತೆರೆ ಕೋಪಿನ ವಿಷಯ ಬೆರ್ಮೆರ್ ಸೃಷ್ಟಿ ಏಳ್ವೆರು ಸಿರಿಕೊಲು ಬೊಕ್ಕ ಸಪ್ತ ಮಾತ್ರಿಕೆಯರು ಸಿರಿ ಪಾರ್ಧನದ ಕಥಾನಕರು ಸತ್ಯನಾಪುರಗು ಸಿರಿನ್ ಬಂಗಾರದ ಪರೆಲಾದ ಗಂಧದ ಗುಳಿಗೆಡು ಪಿಂಗಾರದ ಪುರ್ಪೊಡು ಬಂಗಾರದ ಅರಿವಾನೋಡು ಜೇವಲ್ಲ ಬೆರ್ಮೆರತೀದು ಭೂಮಿಗೆ ಕಡ್ಪುಡಿಯರಿಗೆ ಈ ಪೋಲಮ್ಮ ಸಿರಿಯೇ ಪಂಡದು ಈ ಭೂಮಿಗೆ ಬೆರ್ಮೆರ್ ಕಡ್ಪುಡ್ದಿನ ಮೇಯಗೆ ಸಿರಿ ಏರ್ ಮೇಘನೊಟ್ಟುಗಿತ್ತಿನ ಮಿತ್ತದ ಸಿರಿಲೋಕದ ಏಳುವರು ಸಿರಿಕುಲು ಏರ್ ಮುಕ್ಲಿಗಿಲ ಬೊಕ್ಕ ಪೌರಾಣಿಕ ಬೊಕ್ಕ ದೇಸಿ ನೆಲೆಟ್ ಆರಾಧನೆ ಮಲ್ಪುನ ಸಪ್ತ ಮಾತ್ರಿಕೆಯರು ಏರ್ ಪಂಪಿನ ವಿಷಯ ಬೊಕ್ಕ ಸಪ್ತ ಮಾತ್ರಿಕೆಯರಿಗೆ ಬೊಕ್ಕ ಏಳುವೆರು ಸಿರಿಕೆಯಲ್ಲಿಗೆ ಇಪ್ಪುನ ಸಂಬಂಧ ಎಂಚಿನವು ಪಂಪಿನವು ಈ ವಿಡಿಯೋದ ಚರ್ಚೆದ ವಿಷಯ ಅಂಚನೆ 4ನೇ ಶತಮಾನೊಡ್ದು 7ನೇ ಶತಮಾನ ಮುಟ್ಟ ಅಸ್ತಿತ್ವಡು ಇತ್ತಿನ ಮಾತೃಗಣಕುಲು ಏರ್ ಸಪ್ತ ಮಾತ್ರಿಕೆಯರು ವೀರಭದ್ರೆ ಬೊಕ್ಕ ಗಣಪತಿ ಮೂರ್ತಿಲು ತುಳುನಾಡು ಒರ್ಮೆ ದೇವಸ್ಥಾನವಲ್ಲಿಟ್ಟು ತೂಜಿದ್ದು ಬರ್ಪಿನವು ಬೊಕ್ಕ ದೇಶೀಯ ಜಾನಪದ ನೆಲೆಟ್ ಮುಕ್ಲೇನು ಬಂಜಿನಾಲೇನ ಬೊಕ್ಕ ಜೋಕ್ಲೇನ ರಕ್ಷಣೆ ಮಲ್ಪುನ ಏಳು ಅಪ್ಪೆಲು ಪಂಪಿನ ತಿಳುವಳಿಕೆ ಒಂದು ಪೂರ ಇನಿತ ಈ ವಿಡಿಯದ ವಿಷಯಲು ಭಾಮಕುಮಾರ ಸಂದಿಡು ಈಶ್ವರ ದೇವರು ಬೊಕ್ಕ ಏಳ್ವರು ಸಿರಿಕೊಲು ಭಾಮಕುಮಾರ ಸಂದಿಡು ಏಳ್ವೆರು ಸಿರಿಕುಲೆ ಉಲ್ಲೇಖ ಬರ್ಪುಂಡು ಆ ಸಿರಿಕುಲು ಜಾನಗ ಜನಪಗ ದಾರಗ ಗಣಪಗ ಉಮ್ಮಗ ಮೈಯಗ ಬೊಕ ಮೈಸಗ ಪಂಪಿನ ಪುದಾರ್ಡ್ ಸಿರಿಕುಲ ಲೋಕೊಡು ಅಗುಲಿತ್ತೇರು ಮುಕ್ಲೇನು ಅಮ್ಮೆರು ಪುಟ್ಟಾದಿಜೇರು ಅಪ್ಪೆ ಪೆದ್ದತಿಜಿ ಅಕುಲು ನೆತ್ತೆರಡು ಪುಟ್ಟದಿಜೇರು ಅಂಜನೆ ನೀರಿಡು ಬುಳೆತ್ತಿಜೇರು ಅಂಚಾದ ಮುಗುಲು ಭಾರಿ ಮಲ್ಲ ದೈವಶಕ್ತಿಲು ಪಂಡು ಪನೋಲಿ ಈ ಸಿರಿಕುಲೆ ಲೋಕ ಈಶ್ವರ ದೇವರ ಲೋಕೊಡುದು ಮಿರಿಲೋಕಡಿತ್ತಂಡು ಈ ಏಳುವೆರೆ ಸಿರಿಕುಲು ಬಂಗಾರದ ಅರಮನೆಡು ಬಂಗಾರದ ದಾರಂತದ ಬಾಕೆಲ್ದು ಬಂಗಾರದ 14 ಮುಟ್ಟುಕಲ್ದು ಕುಲ್ಲುದಿತ್ತೇರಿಗೆ ಭಾಮಕುಮಾರೆ ಈಶ್ವರೇ ಪೊಕ ಮೈಸಗ ಸಿರಿನ ಮಗೆ ಮುಲ್ಪ ಬೆರ್ಮೆರು ಒರಿಕುಮಾರನ್ ಬೊಕ್ಕ ಏಳುವೆರೆ ಸಿರಿಕುಲೆನ ಸೃಷ್ಟಿ ಮಲ್ತಿನ ವಿಷಯ ಬೆರ್ಮೆರು ಸಂದಿಡು ಬರ್ಪುಂಡು ಆಂಡ ದುಂಬುದ ಜನ್ಮಡುಲ ಒರಿಕುಮಾರೆ ಇತ್ತಿನಯೇ ಕೂಡ ಕುಮಾರನೇ ಆದ ಪುಟ್ಟುದಿನ ಬಾರಿ ಆಶ್ಚರ್ಯ ಆಪುಂಡು ಈ ನೆಲೆಟ ನಮ್ಮ ವಿಶ್ಲೇಷಣೆ ಮಲ್ಪುನಗ ಸಿರಿನ ಪುಟ್ಟು 2ನೇ ಅವತಾರದ ಕಲ್ಪನೆಡು ಬರ್ಪುಂಡು ಗಿಂಡೆ ಬೊಕ ಹಬ್ಬಗದ ಆರಗೆರು ಬಾರಿ ಬೇಗನೆ ಸೈತದು ಬೆರ್ಮೆರ್ ಓಲಗೋಗು ಪೋಪಿನ ಇಟ್ಟು 2 ಸಿರಿಕುಲೆನ್ ಬೇಗನೆ ಈ ಭೂಮಿಡ್ದು ಪೀರಲೆತ್ತಿನ ಆಶಯಲ ತೋಜುಂಡು ಅಂಡ ಕೆಲವು ಆವರ್ತಿದ ಸಿರಿ ಕಥಾನ ಕೊಟ್ಟು ಬೆರ್ಮೆರು ಮೇರು ಲೋಕೊಡಿತ್ತಿನ ಈಶ್ವರ ದೇವರ ಕೈಲಾಸಗು ಪೋದು ಯಾನ ಈರು ಪಂಡಿಲೆಕ್ಕನೆ ನಾಗಲೋಕನು ಪಂಡ ಭೂಮಿನ ರಕ್ಷಣೆ ಮಲ್ತಂದುಲ್ಲೆ ಎನ್ನ ಭಕ್ತೆಯಾಯಿನ ಬಿರ್ಮಾಳುವಗ್ ಸಂತಾನೋ ಪೋಡಾದು ಈರ್ನ ಕೈ ತುಪ್ಪುನ ಏಳುವರೆ ಸಿರಿಕುಲೆಡು ಒರ್ತಿನ ಪಂಡ ಮೈಯಗೆನ ಕಡ್ಪುರ್ದು ಕೊರ್ಲೆ ಪಂಡದ ಪನ್ಪೇರು ಅಪಗ ಈಶ್ವರ ದೇವರು ಬೊಡೆದಿ ಪಾರ್ವತಿಯನ ಮೋನೆ ತೂಪೇರು ಪಾರ್ವತಿ ದೇವಿ ಒಪ್ಪಿಗೆಡು ವರ್ತಿ ಸಿರಿನು ಬೊಕ್ಕ ಅಲ್ಲಿನ ರಕ್ಷಣೆಗೆ ಪರಿವಾರನು ಕಡ್ಪುಡ್ದು ಗೊರ್ಪೇರು ಈ ಕಥಾನ ಕೊಟ್ಟು ಸಿರಿ ಈಶ್ವರ ದೇವೇರು ಕಡ್ಪುಡ್ದಿನ ಮಾಹಿತಿ ತಿಕ್ಕೊಂಡು ಅಂಚ ಬೆರ್ಮೆರು ಮೈಯಗೆ ಸಿರಿಕ್ ಈ ನರಲೋಕನು ಪರಿಶೋಧನೆ ಮಲ್ತದು ನರಲೋಕಡು ಎಂಚ ಇಪ್ಪುಡು ಪಂಡು ಗೊರ್ತಿ ಪಾತೆರೋ ಕಟ್ಟುಗೊರಿ ಪೊದಿಕೆ ಬರ್ಪಿನ ಮುಟ್ಟ ಈ ನರಲೋಕಡು ಇತ್ತದು ಬೊಕ್ಕ ಪಿರಬಲ ಪಂಡು ಬೆರ್ಮೆರು ಪನ್ಪೆರು ಆಂಡ ಸಿರಿ ತಾನು ನರಲೋಕಗೂ ಪೋಯಿ ಬೊಕ್ಕ ಬೇತೆಕಲ್ನ ನುಪ್ಪು ಉಂಡಿ ಬೊಕ್ಕ ಬೊಕೋರಿಯನ ದಾರೆಡ್ ಮದ್ಮ್ಯಾಯಿ ಬೊಕ್ಕ ನರಲೋಕ ಅಳಿಯಂತ್ರ ಆಪಿನ ಮುಟ್ಟ ಪಿರಬರಿಯರೆ ಆಪುಜಿಂದ ಪಂಡದು ಪಂಡೋಲು ಆಡೆ ಮುಟ್ಟ ಎನ್ನ ಶಕ್ತಿದ ಪರಬಲೋ ದಿಂಜಿದ ಬರಡು ಪಂಡು ಪನ್ಪೋಲು ನನ ಸಪ್ತ ಮಾತ್ರಿಕೆಯರು ಪಂಪಿನ 7 ಅಪ್ಪೇಲು ಈ ಕತೆಗೆ ನನೊಂಜಿ ಪ್ರಮುಖವಾಯಿನ ಆಯಾಮ ಉಂಡು 7 ಸಿರಿಕುಲು ಪಂಪಿನ ಒಂಜಿ ಪರಿಕಲ್ಪನೆಯನ್ನು ಜನಪದರು ಸಪ್ತ ಮಾತ್ರಿಕೆಯರ ಪಂಪಿನ ಪೌರಾಣಿಕದ ಹಿನ್ನೆಲೆಟ್ ನಿರಳಿಡು ಗೆತೊಂದೆರಾ ಪಂಪಿನ ಒಂಜಿ ಸಹಜವಾಯಿನ ಸಂಶಯ ಬರ್ಪುಂಡು
ಈ ಸಂಶಯಗೂ ಪೂರಕವಾದ ಬಾಮಕುಮಾರ ಸಂದಿಡ ನನಲಾತ್ ಗಾಂತರಗುಪೋದು ನಮ್ಮ ತೂನಾಗ ಏಳ್ವರೆ ಸಿರಿಕುಲ ಲೋಕೋ ಈಶ್ವರ ದೇವರ ಲೋಕೋಡ್ದು ಮಿತ್ತು ಇತ್ತಂಡು ಪನ್ಪಿನ ಒಂಜಿ ಮಾಹಿತಿ ತಿಕ್ಕೊಂಡು ಅಂಚಾದು ಸಪ್ತ ಮಾತ್ರಿಕೆಯರೇ ಏಳು ಅಪ್ಪೆಲು ಅಥವಾ ಸಿರಿಕುಲ ಆದಿಪ್ಪು ಪನ್ಪಿನ ಒಂಜಿ ಸಂಶಯ ಬರ್ಕೊಂಡು ಸಪ್ತ ಮಾತ್ರಿಕೆಯರೇ ವೀರಭದ್ರೆ ಬೊಕ್ಕ ಗಣಪತಿ ಮುಕ್ಲ ಆರಾಧನೆ ಬೊಕ್ಕ ದೇವಸ್ಥಾನಲೆಟ್ಟು ತೋಜಿನ ಮುಕ್ಲೆ ಮೂರ್ತಿಲು ಶಿಲ್ಪ ಪುರಾಣಲೆಟ್ಟು ತಿಕ್ಪನ ಮಾಹಿತಿಲು ಪ್ರಾದೇಶಿಕವಾದ ಸಪ್ತ ಮಾತ್ರಿಕೆಯರ ಜನಪದ ಕಥೆಗಳು ಸಿರುಕುಲ ಕಥೆದ ಲೆಕ್ಕನೇ ತೋಜಂಡು ಬಾಲ್ಯಲ ಸಂರಕ್ಷಣೆ ಮಲ್ಪುನ ಈ ಸಪ್ತ ಮಾತ್ರಿಕೆಯರು ಬಾಲಗ್ರಹ ನಿವಾರಣೆ ಮಲ್ಪುನ ದೇವತೆಲು ಪನ್ಪಿನ ವಿಷಯಲು ಎಂಚಿತ್ತನ ವಿಷಯಗಳಿಗೆ ಸಂವೇದಿಯಾದುಂಡು ಈ ಕಾರಣಲೆಡ್ದು ಏಳ್ವರೆ ಸಿರಿಕುಲು ಸಪ್ತ ಮಾತ್ರಿಕೆಯರು ಪನ್ಪಿನ ಒಂಜಿ ಜಿಜ್ಞಾಸೆ ಬರ್ಕೊಂಡು ಈ ಏಳ್ವರೆ ಸಿರಿಕುಲು ಬಂಗಾರದ ಅರಮನೆಟ್ ಬಂಗಾರದ ದಾರಂದದ ಬಾಕಿಲ್ದ ಬಂಗಾರದ ಮುಟ್ಟಿ ಕಲ್ಲದ ಮಿತ್ತು ಕುಲುದಿತ್ತೇರಿಗೆ ಮುಕ್ಲೆನ ಅಮ್ಮೆರೆ ಪುಟ್ಟಾದಿಜೇರು ಅಪ್ಪೆ ಪೆದ್ದಿದ್ದೀಜಿ ಅಗಲು ನೆತ್ತಿರಡೆ ಪುಟ್ಟುದಿಜೇರು ಅಂಜನ ನೀರ್ಡೆ ಬೆಳತಿಜೇರು ಪನ್ಪಿನವು ಮುಕುಲು ಬಾರಿ ಮಲ್ಲ ದೈವಶಕ್ತಿಲು ಪನ್ಪಿನ ತೋಜಾವುಂಡು ನನ್ನ ಪೌರಾಣಿಕ ಹಿನ್ನೆಲೆಟ್ಟು ತೂನಗ ಸಪ್ತ ಮಾತ್ರಿಕೆಯರು ಏರು ಪೌರಾಣಿಕದ ನೆಲೆಟ್ಟು ತೂರ್ನಾಗ ಈ ಸಪ್ತ ಮಾತ್ರಿಕೆಯರೇನು ಇತಿಹಾಸಡು ಕುಶಾನೇರು ಬೊಕ್ಕ ಗುಪ್ತರೆ ಕಾಲೋಡ್ದು ಅಗ್ಲೇನು ಸ್ಕಂದ ಮಾತೃಕಾ ಪಂಡದು ಲೆತ್ತೊಂದಿತ್ತೇರು ಚಾಲುಕ್ಯರೆ ಕದಂಬೆರೆ ಕಾಲೋಡ್ದು ಬೊಕ್ಕ ಕರ್ನಾಟಕಡು ಸಪ್ತ ಮಾತ್ರಿಕೆಯರೆ ಮೂರ್ತಿಲು ದೇವಸ್ಥಾನಡು ತೂವರೆ ತಿಕ್ಕುವ ಶಕ್ತಿ ರೂಪಡು ಅಕುಲು ಬ್ರಹ್ಮದೇವರನ ಸೃಷ್ಟಿಯಾದುಲ್ಲೇರು ಬ್ರಾಹ್ಮಿ ವೈಷ್ಣವಿ ಮಾಹೇಶ್ವರಿ ಕೌಮಾರಿ ಇಂದ್ರಾಣಿ ಮುಗುಲು ಪೂರ ಬ್ರಹ್ಮ ಸೃಷ್ಟಿಡುಲ್ಲೇರು ವಾರಾಹಿ ಬೊಕ್ಕ ಚಾಮುಂಡ ಮಾತ್ರ ವಿಷ್ಣುದೇವರನ ಸೃಷ್ಟಿಡು ಉಲ್ಲೇರು ಅಂಚಾದು ಮುಕುಲೆನ ಸೃಷ್ಟಿಡು ಬ್ರಹ್ಮದೇವರನ ಅಗಾಧವಾದ ಶಕ್ತಿ ಉಂಡು ಅಂಚನೆ ವೀರಭದ್ರೆ ಬೊಕ್ಕ ಗಣಪತಿ ಈಶ್ವರ ದೇವರ ಅಂಶವಾದುಲ್ಲೇರು ಈ ಮಾತೃಕೆಯರೇನು ಬ್ರಹ್ಮದೇವರೇ ರಾಕ್ಷಸರಿ ಕಿರಿಯರೇ ಬೋಡಾದ ಸೃಷ್ಟಿ ಮಲ್ತಿರು ಪನ್ಪಿನೈನು ಸುಪ್ರಭಯದಾಗಮ ಪನ್ಪುಂಡು ಈ ಆಗಮಡು ಬೆಮ್ಮೆರೆ ಪೂರವ ಸಪ್ತಮ ಸೃಷ್ಟಿ ಮಲ್ತಿರು ಪಂಡದು ಪನ್ಪೇರು ಅಂಚಾದು ಅಕ್ಲೆನ ಚತುರ್ಮುಖ ಬ್ರಹ್ಮೆರು ಸೃಷ್ಟಿ ಮಲ್ತಿನ ಮಾಹಿತಿ ತಿಕ್ಕೊಂಡು ಏಳು ಅಪ್ಪೆಲೆನು 54 ಯೋಗಿನುಲು ಪಂಡು ತಂತ್ರಶಾಸ್ತ್ರದ ಮುಖಾಂತರ ಆರಾಧನೆ ಮಲ್ಪುವೇರು ಈ ಸಪ್ತ ಮಾತ್ರಿಕೆಯರನ್ನು ದೇವಸ್ಥಾನದ ಉಲಾಯಿ ಸುತ್ತಡು ಬಲಿಪೀಠಡು ಬಲಿಕಲ್ಲಾದ ಸ್ಥಾಪನೆ ಮಲ್ಪುವೇರು ನನ್ನ ಈ ಸಪ್ತ ಮಾತ್ರಿಕೆಯರನ್ನೇ ಮಾತೃಗಣಕುಲು ಪಂಡದಲೆತ್ತೊಂದಿದ್ದೇರು ಈ ಸಪ್ತ ಮಾತ್ರಿಕೆಯರು ಸುಮಾರು 3ನೇ ಶತಮಾನದ ಪಿರಾವುಡು ಸ್ಕಂದನೊಟ್ಟುಗು ಮಾತೃಗಣಕುಲಾದಿತ್ತಿನವು ಪಂತೋಜುಂಡು ಸ್ಕಂದೆ ಬಕ ಸಪ್ತ ಮಾತ್ರಿಕೆಯರು ಸಪ್ತ ಮಾತ್ರಿಕೆಯರಾದಿತ್ತಿದರು ಸಪ್ತ ಗಣಕುಲಾದಿತ್ಯರು ಮಾತೃಗಣಕುಲಾದಿತ್ಯರು 4ನೇ ಶತಮಾನೋಡು ಸುಮಾರು 7ನೇ ಶತಮಾನ ಮುಟ್ಟ ಪ್ರತ್ಯೇಕ ದೇವತೆಯರಾದ ಇತ್ತಿಜೇರು ಪಂದು ತಿರಿದು ಬರ್ಕೊಂಡು ಈ ಆ ಕಾಲಮಾನೋಡು ಸಪ್ತ ಮಾತ್ರಿಕೆಯರು ಮಾತೃಗಣಕುಲು ಮಾತ್ರ ಆದಿತ್ಯರು ಅಕ್ಲೇನು ಮಾತೃಗಣಕುಲು ಪಂಡದಲೆತ್ತೊಂದಿತ್ತೇರು ಆಡೆ ಮುಟ್ಟ ಅಕ್ಲೆಗೆ ಸರಿಯಾಯಿನ ರೂಪ ಇತ್ತಿಜಿ ಅಂಚಾದು ಪೌರಾಣಿಕ ಕಥೆಕುಲ ಹಿನ್ನೆಲೆಡೆಂಗ್ಲು ತೂನಾಗ ಈ ಪೌರಾಣಿಕ ಕಥೆಕುಲು ಬೊಕ್ಕ ಬತ್ತುದುಪ್ಪು ಬೊಕ್ಕ ಚಾಲ್ತಿಗೆ ಬತ್ತುದುಪ್ಪು ದುಂಬು ಅಕುಲು ಮಾತೃಗಣಕುಲ ಅದು ಮಾತ್ರ ಇತ್ತೇರು ಸುಮಾರು 7ನೇ ಶತಮಾನದ ಅಕ್ಲೇನ ಪ್ರತ್ಯೇಕವಾದ ಆಕಾರ ಕೊರ್ದು ನಂಬುನ ನಿಯಮ ಬತ್ತಂಡು ಸುಮಾರು 1ನೇ ಶತಮಾನದ ಕಾಲಮಾನೋಡು ಈ 7 ಅಪ್ಪೆಲೆನು ಶಿವದೇವರಿ ಪರಿವಾರದ ದೈವಲೆನ ಸಾಲ್ಗೆ ಸೇರಿಸಾದೇರು ಪಂಪಿನ ಬಾರಿ ಪ್ರಾಮುಖ್ಯವಾದುಂಡು ಮುಗ್ಲೇನು ಸಪ್ತ ಕನ್ನಿಕಾ ಪಂಡು ದಕ್ಷಿಣ ಭಾರತೋಡು ಆರಾಧನೆ ಮಲ್ತಂದಿತ್ತೇರು ಸಪ್ತ ಮಾತ್ರಿಕೆಯರ ಸಂಶೋಧನೆ ಮಲ್ತಿನ ಶ್ರೀ ದೇವದತ್ ಪಟ್ನಾಯಕ್ ಮೇರು ಇಡೀ ಭಾರತೋಡು 7 ಜನ ಅಪ್ಪೆಲನ ಆರಾಧನೆ ನಡುತ್ತೊಂದು ಬತ್ತಿನ ಸಂಪ್ರದಾಯ ಇತ್ತಂಡು ಅಂಚನೆ ಈ ಆರಾಧನೆಡು ಬಂಜಿನಾಲ್ ಬೊಕ್ಕ ಬಾಲ್ಯದನ ಸುರಕ್ಷಿತೆಗೆ ಬೋಡಾದು ಈ ಮಾತೃಕೆಯರನ್ನ ಆರಾಧನೆ ಮಲ್ಪುವೇರು ಪಂಡು ಪಂತೇರು 7 ಅಪ್ಪೆಲೆನು ನೀರಾಶ್ರಯದ ಕೇಳ್ತಾಳ್ದ ಆರಾಧನೆ ಮಲ್ಪು ನಾವು ಉತ್ತರ ಭಾರತಡು ಎಂಕ್ಲು ತೋಜುಂಡು ಸುದ್ದೆ ಕೆರೆ ಕೇದು ಇಂಚಿತ್ತನ ನೀರಾಶ್ರಯದ ಕೈತಲ್ ಮುಕ್ಲೆನ ಗುಡಿ ದೈವಸ್ಥಾನಲು ಉಪ್ಪುವ ಉತ್ತರ ಭಾರತ ಕೆಲವು ದಿಕ್ಕಡು ಈ 7 ಅಪ್ಪೆಲೆನು ಯೋಗಿನಿ ಪಂಡು ಬೊಲ್ದುಕೊಂಡು ತುತ್ತಾದು ದಲ್ಯನ್ ತುತ್ತಾದು ಯೋಗಿನಿ ರೂಪಡು ಪುಣ್ಯಮೆದಾನಿ ಇರ್ಲಿಡು ಪೂ ಬೊಕ್ಕ ಪರಂದು ಪಾಡ್ದು ಆರಾಧನೆ ಮಲ್ಪನ ಸಂಪ್ರದಾಯ ಉಂಡು ಮುಲ್ಪ ಎಂಕ್ಲು ಸಿರಿ ಆರಾಧನ ನಿರಲನು ತೂವಲಿ ನೇಪಾಳಡು ಈ 7 ಅಪ್ಪೆಲೆನ ಕಲ್ಲದ ಮೂರ್ತಿ ರೂಪಡು ಅವತ್ತಂದೆ ಕಲ್ಲು ಪಾಡ್ದು ಬೇತೆ ಬೇತೆ ಪೂತ ಅಲಂಕಾರ ಮಲ್ತದು
ಭೂತಗು ಆರಾಧನೆ ಮಲ್ಪಲೆಕ್ಕನೆ ಈ ಗಣಕುಲುಗಳ ಪೂಜೆ ಮಲ್ಪುವೇರು. ಮರತಡಿಟ್ ಪಕ್ಕ ಗುಡಿಟ್ ಈ ಗಣಕುಲನ್ನು ನೆಲೆ ಮಲ್ಪುವೇರು. ಈ ಸಪ್ತ ಮಾತ್ರಿಗೆಯರ ದೇವಸ್ಥಾನಟು ಪ್ರತಿಷ್ಠಾಪನೆ ಮಲ್ಪನಾಗ ಬಡಕಾಯಿ ಮೋನೆ ಮಲ್ತು ಪ್ರತಿಷ್ಠಾಪನೆ ಮಲ್ಪನವು ಪಂಪಿನ ನಿಯಮ ಉಂಡು. ಅಂಚಾದು ಮಾತೃಗಣಕುಲು ಪಂಪಿನ ಪರಿಕಲ್ಪನೆ ಪೊಕ್ಕ ಈ ಗಣಕುಲೇನ ಪ್ರತ್ಯೇಕವಾದ ಏರು ಪಂಡ್ ಗುರುತಿಸಾಂದ ಇಪ್ಪನ ಕಾಲಮಾನ ಮುಟ್ಟ ಪಂಡ ಸುಮಾರು 4ನೇ ಶತಮಾನ ಹೊಡೆದು 7ನೇ ಶತಮಾನ ಮುಟ್ಟ ದೈವಲಾದಿತ್ತ ಪಂಪಿನ ಜಿಜ್ಞಾಸೆ ಬರ್ಪುಂಡು. ಅಂಚಾದು ಈ ಶಿವದೇವರೇ ಪರಿವಾರದ ಗಣಕುಲು ಪಂಪಿನ ಮುಕ್ಲಿನ ಆರಾಧನೆ ಮಲ್ತಿಪ್ಪುನವು ಅಕುಲು ಕೈಲಾಸುಡು 7 ಸಿರಿಕುಲಾದಿತ್ತ ಪಂಪಿನೈಕ್ ಅವು ಸಾಮ್ಯತೆಯನ್ನು ತೋಜಾವುಂಡು. ಅಂಚಾದು ಕೈಲಾಸೋಡು ಅಕುಲು 7 ಸಿರಿಕುಲಾದಿತ್ತ ಐದು ಒರ್ತಿನ ಬೆರ್ಮೆರ ಕೇಂದ್ರ ಈ ಭೂಮಿಗೆ ಕಣತಿರ ಪಂಪಿನ ಉಲ್ಲೇಖ ಸಪ್ತ ಮಾತ್ರಿಕೆಯರ ಸಿರಿಕುಲೆ ಪಂಪಿನ ಸಾಬೀತ್ ಪಡಿಸುಂಡು. ನೆಕ್ ಪೂರಕವಾದ ಈ ಗಣಕುಲೇನು ಕಲ್ಲುಪಾಡ್ದ ಆರಾಧನೆ ಮಲ್ತೊಂದಿತ್ತಿರ ಪಂಪಿನ ಉಲ ದೈವಾರಾಧನೆ ಕುರುವುನು ತೋಜಾವುಂಡು. ಆಂಡ ಈ ತುಳುನಾಡು ಸಿರಿ ಬಳಗನು ಎಂಕುಲು ಆರಾಧನೆ ಮಲ್ಪುವ, ಸಿರಿ ಬಳಗ ತುಳುನಾಡು ದೈವತ್ವದ ನೆಲೆಟೆ ಎಂಕುಲು ಆರಾಧನೆ ಮಲ್ಪುವ. ಆಂಡ ಸಪ್ತ ಮಾತ್ರಿಗೆ ಬೇತೆ ರೂಪಡು ತುಳುನಾಡು ಆರಾಧನೆ ಮಲ್ಪುನ ತೂಜಿದ ಬರ್ಪುಜಿ. ಅಂಚಾದು ಸಿರಿಕುಲುನ ಮಾತ್ರ 7 ಅಪ್ಪೆಲು ಸಿರಿಕುಲಿನ ಮಾತ್ರ ಎಂಕುಲು ಈ ತುಳುನಾಡು ಆರಾಧನೆ ಮಲ್ಪುವ. ಅಂಚಾದ ಅಕ್ಲೇನು ದೇವಸ್ಥಾನಗಳು ದೇವರೊಟ್ಟಿಗೂ ಆರಾಧನೆ ಮಲ್ಪನ ಪರಿಕಲ್ಪನೆ ಎಲ್ಲ ಉಂಡು. ವೀರಭದ್ರನೊಟ್ಟಿಗೂ ಹಬ್ಬಗ ವೇಲೆಗಿನ ಆರಾಧನೆ ಮಲ್ಪುವರು. ಅಕ್ಲು ನಿಜವಾದಲ ಈ ಆರಾಧನೆ ಮಲ್ಪನ 7 ಸಿರಿಕುಲು ಸಪ್ತ ಮಾತ್ರಿಕೆಯರ ಪಂಪಿನ ಒಂದು ಜಿಜ್ಞಾಸೆ. ಅಂಚನೆ ಬಾರ್ಕೂರ್ದ ಕೈತಲ್ ಮೆಕ್ಕೆ ಕಟ್ಟೆ ಮರತ ಊರುಲೆಗೆ ಪುಗಾರ್ತೆದ ಊರು ಮುಲ್ಪ ನಂಜಿಕೇಶ್ವರ ದೇವಸ್ಥಾನ ಉಂಡು. ಮೆಕ್ಕೆ ಕಟ್ಟೆಡು ವಿಜಯನಗರ ಕಾಲದ ಸಪ್ತ ಮಾತ್ರಿಕೆಯ ಉರುಕುಲುಲ್ಲ ಪ್ರಾಯಶಃ ಮರತ ಉರುತ ರೂಪಡುಪ್ಪುನ ಸಪ್ತ ಮಾತ್ರಿಕೆಯರು ಮೆಕ್ಕೆ ಕಟ್ಟೆದು ಮಾತ್ರ ಒಪ್ಪುನು. ಈ 7 ಅಪ್ಪೆರ ಉರುಕುಲೆ ಕಲ್ಪನೆ ಸಿರಿ ಆರಾಧನೆದ ಕೈತಳ್ಡುಂಡು. ಇತಿಹಾಸಡು ಕುಶಾನೇರು ಬಕ ಗುಪ್ತರ ಕಾಲಡು ಅಕ್ಲಿನ ಸ್ಕಂದ ಮಾತೃಕಾ ಪಂಡದ ಲೆತ್ತೊಂದಿತ್ತೇರು. ಚಾಲುಕ್ಯ ಕದಂಬರ ಕಾಲಡ್ದು ಬಕ್ಕ ಕರ್ನಾಟಕಡು ಸಪ್ತ ಮಾತೃಕೆಯರ ಮೂರ್ತಿಲು ದೇವಸ್ಥಾನಡು ತುವಾರತಿಕ್ವ. ನಾನ ಕಾರ್ತಿಕೇಯ ಸುಬ್ರಹ್ಮಣ್ಯ ಬಕ್ಕ ಸಪ್ತ ಮಾತೃಕೆಯರು. ಸಪ್ತ ಮಾತೃಕೆಯರನ್ನು ಪಿರಾಕಡು ಸ್ಕಂದ ಕುಮಾರಗೊಟ್ಟು ಒಟ್ಟುಗುಪ್ಪುನ ಆರಾಧನೆ ಪರಿಕಲ್ಪನೆ ಉಂಡು. ಈಶ್ವರ ದೇವರು ಬೊಕ್ಕ ಪಾರ್ವತಿ ದೇವಿನ ಮಗೆ ಕುಮಾರೆ ಭೂಮಿಡು ಪುಟ್ಟುವೆ. ಕುಮಾರಗ ಬ್ರಹ್ಮದೇವರನ ಜೋಕುಲಾದಿತ್ಯನ ಆಜು ಜನ ಬ್ರಹ್ಮ ಕನ್ಯಾಲಾಯಿನ ಕೃತಿಕ ಅಪ್ಪೆಲು ಮುಕ್ಲಿನ ಷಟ್ ಮಾತ್ರಿಕೆಯರ್ ಪಂಪೇರು ಮೇರೆ ಪೇರು ಕೊರಿಯರು. ಅಂಚಾದು ಆಯಗ ಕಾರ್ತಿಕೇಯ ಪಂಡ್ ಲೆಪ್ಪುವೇರು. ಅಂಜನೆ ಸ್ಕಂದ ಕುಮಾರಗ ಆಜು ಜನ ಮಾತ್ರಿಕೆಯರು ಮೇರೆ ಪೇರನ್ನು ಆಜಿ ಮೌನಡು ಕೊರ್ಪಿನ ಕಾರಣಡು ಕುಮಾರಗ ಷಣ್ಮುಖ ಪಂಡದು ಲೆಪ್ಪುವೇರು. ಅಂಚಾದು ಕಾರ್ತಿಕೇಯ ಸುಬ್ರಹ್ಮಣ್ಯ ಈ ಸಪ್ತ ಮಾತೃಕೆಯರ ಒಟ್ಟುಗೆ ಇತ್ತೆ. ನೆಕ್ ಹಿನ್ನೆಲೆ ಅದು ಒಂದು ಕತೆ ಉಂಡು. ಪಾರ್ವತಿ ಹಿಮಾಲಯಡು ಒಂದು ಸರೋವರನ್ನು ತೂಯಲು ಆ ಸರೋವರದ ತಾಮರೆ ಪೂತ ಇರೇಟ್ ಆಜಿಜನ ಬ್ರಹ್ಮಜೋಕುಲು ಕೃತಿಕ ಅಪ್ಪೆಲೆಗೆ ಎತ್ತೆರಿಗೆ ಅಕುಲು ಈ ಸರೋವರದ ನೀರ್ನ ಕೊಡೊಂದಿತ್ತೇರಿಗೆ ಪಾರ್ವತಿ ನೀರ್ನ ಕೇಣಗ ಅಕುಲು ನೀರು ಕೊರಿಯರು ಒಪ್ಪಿಯರಿಗೆ ಅಂಡ ಪಾರ್ವತಿ ನಮಗೆ ಎಂಕ್ಲೆನ ಅಪ್ಪೆಲ್ಲೆರ್ನ ಲೆಕ್ಕ ತೋಡು ಪನ್ಪಿನ ಒಂಜಿ ಷರತ್ತದ ಮಿತ್ತು ನೀರು ಕೊರ್ಪೇರಿಗೆ. ಅಂಚಾದ ಕಾಲಾಂತರಡು ಈ ಆಜಿ ಅಪ್ಪೆಲು ಕೃತಿಕ ಅಪ್ಪೆಲು ಸ್ಕಂದಗ ಮೆರೆಕುವೆರು ಕೊರಿಯರಿಗೆ. ಸ್ಕಂದ ಕುಮಾರಿ ತನ್ನ ಅಪ್ಪೆ ಪಾರ್ವತಿ ನಮ್ಮ ಟೇಳ್ರಿ ಕುಲ್ಲುದು ಒಂಜಿ ಮಂತ್ರ ಪನ್ನಗ ಅಯೆ ಬಂಗಾರದ ಸರ್ಪರೂಪ ಬತ್ತಂಡಿಗೆ. ಅಂಚಾದ ಕುಮಾರನು ನಾಗೆ ಪಂಡದಲ್ಲ ಲೆಪ್ಪುವೆರು. ಈ ಪೌರಾಣಿಕ ಕತೆ ನಾಗಾರಾಧನದ ಒಂಜಿ ಆಯಾಮಡು ಉಂಡು. ನನ್ನ ಬಹಳ ವಿಶೇಷವಾದ ಎಂಕ್ಲು ತೂನಾಗ ಸ್ಕಂದ ಕುಮಾರೆ ಕುಕ್ಕುಟ ಧ್ವಜತೆ ಅಂಡ ಸಿರಿ ಕುಮಾರೆ ಅಯೆ ಶಾಸ್ತ್ರ ಪೂಂಜೆ ಅದು ಕಿಲತೆ ಪನ್ಪಿನವು ಈ ಕುಮಾರೆ ಬೊಕ ಸ್ಕಂದ ಕುಮಾರೇನ ಸಾಮ್ಯತೆನ ತೋಜ ಉಂಡು. ಮುಲ್ಪ ಈ ಮಾತ್ರಿಕೆಯರು ಬ್ರಹ್ಮ ಸೃಷ್ಟಿ ಪನ್ಪಿನೈಕ್ ಅರ್ಥ ಮಲ್ತೊನ್ನಾಗ 7 ಸಿರಿಕುಲನ ಬೆರ್ಮೇರೆ ದೇವರೇ ಸೃಷ್ಟಿ ಮಲ್ತಿನ ಸಾಮ್ಯತೆ ತೋಜುಂಡು. ಸಿರಿ ಪಾಡ್ದನ ನೆಲೆಟ್ ಸಿರಿ ನಮಗೆ ಕುಮಾರೆ 7 ಸಿರಿಕಲೊಟ್ಟುಗು ಬೆರ್ಮೇರೆ ಸೃಷ್ಟಿ ಮಲ್ತಿನ ಒರಿ ಕುಮಾರಿಂದ ನಮ್ಮ ತೆರೆಯೋನಲಿ ದೇಶೀಯವಾದ ಈ 7 ಅಪ್ಪೆಲೆಗ್ ಬೇತೆ ಬೇತೆ ಪುದಾರ್ಲುಲ್ಲ ಒರ್ತಿ ಅಪ್ಪೆಗೆ ಕುಕ್ಕುಟಿಕ ಪಂಡ್ ಪುದಾರುಂಡು. ಪೂಂಜೆ ಕೋರಿನ ಕುಕ್ಕುಟ ಪಂಡ ಪೊಣ್ಣು ಕೋರಿನ ಪೆರಡೆನ ಕುಕ್ಕುಟಿಕ ಪಂಡ್ ಪನ್ಪೇರು. ತುಳು ದೈವಾರಾಧನೆಡ್ ಕೆಲವು ಪೊಣ್ಣು ದೈವಲೆಗ್ ಜಾಲಕೊರತಿನಂಚಿನ ಪೊಣ್ಣು ದೈವಲೆಗ್ ಪೆರಡೆನ ಕೆರ್ದು ಅಗೆಲ ಪಾಡುನ ಸಂಪ್ರದಾಯ ಉಂಡು. ಕಾಷ್ಟ ಮಲ್ತಿ ಬೊಕ್ಕ ಕಾಲಿ ಬಿಡಿಯರ ಬಲ್ಲಿ ಪಂಡದ ತನ್ನಿಮಾನಿಗ ಪೆರಡೆನ ಐಕೆ ಪಾಡ್ದು ಪೊತಾದಿನ ವಿವರಣೆ ಮುಗೇರು ದೇವಲನ ಕಥೆಡ ಬರ್ಪುಂಡು. ಒಂದೆಲ್ಲ ಜಾನಪದ ನೀಲಿಟ್ಟು ಸಮೀಕರಿಸೋಲಿ ಸ್ಕಂದ ಕುಮಾರನ ಧ್ವಜನು ಕುಕ್ಕುಟ ಧ್ವಜ ಪಂಡ್ ಪನ್ಪೇರು. ಪೂಂಜೆ ಕೋರಿ ಕಿಲಪುನಗ ತನ್ನ ರೆಡ್ಡ ರೆಕ್ಕೆಲನ್ನು ಅಗಲ ಮಲ್ತದು
ತರೆದೆರ್ತು ದಡಿಬೊಟ್ಟುದು ಕಿಲೆಪುಂಡು. ಸ್ಕಂದಕುಮಾರ್ಗೆ ಈ ಧ್ವಜ ಇಪ್ಪುನ ಕಲ್ಪನೆ ಸಿರಿಕುಮಾರೆ ಶಾಸ್ತ್ರ ಪೂಜೆ ಆದ ಕಿಲತೆ ಪಂಪಿನ ಜಾನಪದೀಯ ಉಲ್ಲೇಖ ಕೈತಾಲಾದುಂಟು. ಅಂಚನೆ ಕೋಟಿ ಪೂಜೆ ಕುಮಾರೆ ಸಾಂತ್ರ ಪೂಜೆ ಆದ ಅಂದ್ರೆ ಬೊಲ್ದುದ ಶಾಸ್ತ್ರ ಪೂಜೆ ಆದ ಹಬ್ಬ ನೋಡ್ಕೊಡ್ದು ಮಾಯವಾದ ಬೊಳ್ಳೆಟ್ಟುಡು ಅವತಾರವಾದ ಕಿಲತೆ. ಬೊಳ್ಳೆಟ್ಟು ನಾಗಮೂಲ ಸುಬ್ರಹ್ಮಣ್ಯ ಕ್ಷೇತ್ರ ಸಾಂತೂರ್ದ ಕೈತಲುಪ್ಪನ ಊರು. ನಮ್ಮ ತುಳುನಾಡ ದೇವಸ್ಥಾನಗಳು ಸಪ್ತ ಮಾತ್ರಿಕೆಯರು. ತುಳುನಾಡದ ಕೆಲವು ದೇವಸ್ಥಾನಗಳು ಸಪ್ತ ಮಾತ್ರಿಕೆಯರು ಮೂರ್ತಿಲು ಅಂಚನೆ ಅಕಲೊಟ್ಟುಗು ವೀರಭದ್ರ ಬೊಕ್ಕ ಗಣಪತಿನ ಮೂರ್ತಿಲು ತೂಪ. ಪೂರಾಲ್ದ ರಾಜರಾಜೇಶ್ವರಿ ದೇವಸ್ಥಾನಡು ಪ್ರಧಾನ ದೇವತೆ ರಾಜರಾಜೇಶ್ವರಿ ಬೊಕ್ಕ ಪೂರ ಮೂರ್ತಿಲು ಮಣ್ಣದ ಮೂರ್ತಿಲಾದುಲ್ಲ. ದೇವಿನ ಬಲಮರ್ಗಿಯಲ್ಡ್ ದ್ವಿಬಾಹು ಸುಬ್ರಹ್ಮಣ್ಯ ಬೊಕ್ಕ ದ್ವಿಬಾಹು ಗಣಪತಿನ ಮೂರ್ತಿಲುಲ್ಲ. ಕೈತಾಳ್ ವ್ಯಾಘ್ರೇಶ್ವರಿ ಬೊಕ್ಕ ದ್ವಿಬಾಹು ಬ್ರಹ್ಮನ ಶಿಲ್ಪಲುಲ್ಲ. ಮುಲ್ಪ ದೇವಿದ ಮೂಲ ಸ್ವರೂಪ ಸಪ್ತಮಾತ್ರಿಕ ಸ್ವರೂಪವಾದುಂಡು. ಕೌಮಾರಿ ಬೊಕ್ಕ ಚಾಮುಂಡ ಪಂಪಿನ ಮಾತ್ರಿಕೆಯರ ನೆಲೆಯುಂಡು. ನೆಕ್ ಪುರವೆಯದು ಮುಲ್ಪ ತಿಕ್ಕಿನ ಸುಮಾರು 7ನೇ 8ನೇ ಶತಮಾನದ ಶಾಸನೋ ಸಪ್ತ ಮಾತ್ರಿಕೆಯರ ಪ್ರಾರ್ಥನೆ ಮಲ್ಪನ ಉಲ್ಲೇಖ ತೋಜಾವುಂಡು. ಮಾತ್ರಿಕೆಯರೊಟ್ಟುಗು ಗಣಪತಿ ಬೊಕ್ಕ ಸುಬ್ರಹ್ಮಣ್ಯನ ಶಿಲ್ಪಲುಲ್ಲ. ಪೊಳಲಿದ ಕುರಿಕಲ್ ಪಲ್ಪಿನಲ್ಪ ಒಂಜಿ ಇಲ್ಲೆ ಶಿಲಾಸ್ತಂಭಗಳು ಒಂಜಿ ಶಾಸನ ತೆಗೆದುಂಡು. ಅವು ಸಾಧಾರಣ 7ನೇ 8ನೇ ಶತಮಾನದ ಶಾಸನ. ಈ ಶಾಸನಡು ಪಾಂಡ್ಯನಾಳುಪೇಂದ್ರನ ಅವ್ಯಾಸು ಸಪ್ತ ಮಾತರ ಪಾಂಡ್ಯನಾಳುಪೇಂದ್ರನ ಅವ್ಯಾಸು ಸಪ್ತ ಮಾತರ ಪಂಪಿನ ಉಲ್ಲೇಖವುಂಡು. ಪಾಂಡ್ಯ ಚಕ್ರವರ್ತಿ ಅಳುಪೇಂದ್ರನ ಸಪ್ತ ಮಾತ್ರಿಕೆ ರಕ್ಷಣೆ ಮಲ್ಪಿರು ಪಂಪಿನವು ನೆತ್ತ ಅರ್ಥ. ಸಪ್ತ ಮಾತ್ರಿಕೆ ಆರಾಧನೆ ಈ ಕದಂಬ ಚಾಲುಕ್ಯ ಅಳುಪೇರನ ಕಾಲದ ನಡತು ಒಂದು ಬೈದಂಡು. ಈ ದೇವಸ್ಥಾನದ ಭಾರಿ ಪಿರಾಕದ ದೇವಸ್ಥಾನ ಆದಿತ್ತದು ಮುಲ್ಪ ಸಪ್ತ ಮಾತ್ರಿಕೆಯರು ಕುಮಾರೆ ಬೊಕ್ಕ ನಾಗನ ಉಪಾಸನೆ ನಡತು ಒಂದು ಬೈದಂಡು. ಪುರಾಲುಡು ಚರದೇವತೆಯಾದ ಕುಮಾರಿ ಬೊಕ್ಕ ನಾಗೇಪ್ಪನವು ಭಾರಿ ವಿಶೇಷವಾದುಂಡು. ಸಪ್ತ ಮಾತ್ರಿಕೆಯರೊಟ್ಟಿಗೂ ನಾಗೆ ಸೇರ್ದುಪ್ಪನ ಅನೊಂಜಿ ದೇವಸ್ಥಾನ ಸೋಮೇಶ್ವರದ ಉಳ್ಳಾಲ ಕೈತಲದ ಸೋಮನಾಥೇಶ್ವರ ದೇವಸ್ಥಾನ ಮುಲ್ಪ ಸಪ್ತ ಮಾತ್ರಿಕೆಯರು ಗಣಪತಿ ಬೊಕ್ಕ ವೀರಭದ್ರ ಮೂರ್ತಿಲುಲ್ಲ. ಅಂಚನೆ ಬ್ರಹ್ಮದೇವರು 1000 ವರ್ಷ ತಪಸ್ಸು ಮಲ್ದಿನ ಪುರಾಣದ ಪುಗಾರ್ತೆದ ಕೋಟೇಶ್ವರ ಕೋಟಿಲಿಂಗ ದೇವಸ್ಥಾನಡುಲ್ಲ ಸಪ್ತ ಮಾತ್ರಿಕೆಯರು ಬೊಕ್ಕ ಐತೊಟ್ಟು ವೀರಭದ್ರ ಬೊಕ್ಕ ಗಣಪತಿನ ಮೂರ್ತಿಲುಲ್ಲ. ಶಿಲ್ಪಗಲಿಟ್ಟು ಬಾರಿ ಪುಗಾರ್ತದ ಬೈಂದೂರು ಸೇನೇಶ್ವರ ದೇವಸ್ಥಾನದ ನವರಂಗುಡುಲ ಸಪ್ತ ಮಾತ್ರಿಕೆಯರು ವೀರಭದ್ರ ಬೊಕ್ಕ ಗಣಪತಿನ ಮೂರ್ತಿಲುಲ್ಲ. ಅಂಚನೆ ಬಾರ್ಕೂರ ಕೈಲ್ದಾದ ಮಕ್ಕೆಕಟ್ಟೆ ಮರತ ಉರುಕುಲೆಗೆ ಪುದಾರ್ಥದ ಊರು ಮುಲ್ಪ ನಂದಿಕೇಶ್ವರ ದೇವಸ್ಥಾನ ಉಂಡು. ಮುಲ್ಪ ವಿಜಯನಗರ ಕಾಲದ ಸಪ್ತ ಮಾತ್ರಿಕೆನ ಮರತ ಉರುಕುಲುಲ್ಲ. ಕುಂದಾಪುರದ ಸಿದ್ದಾಪುರ ಕೈತಾಲುಪ್ಪನ ಕಮಲಶಿಲೆ ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬಾರಿ ಪಿರಾಕದ ದೇವಸ್ಥಾನ. ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ಸಪ್ತ ಮಾತ್ರಿಕೆಯರ್ನ ಒತ್ತಿಯ ಕಮಲಶಿಲೆಟ್ ನೆಲೆಯಾದ ಮುಲ್ಪ ವೀರಭದ್ರೆ ಗಣಪತಿ ಮೂರ್ತಿಲುಲ್ಲ. ಹೊಸಮ್ಮ ನಂದಿಕೇಶ್ವರ ಮುಂಡಂತಾಯ ರಕ್ತೇಶ್ವರಿ ಪಿಲಿದೇವರು ಅಬ್ಬಗದಾರಗ ಬಗ ಸುಬ್ರಹ್ಮಣ್ಯ ಮೂರ್ತಿಲುಲ್ಲ. ಈ ಸಾನ್ನಿಧ್ಯ ಕಮಲೇಶ್ವರಿ ದೇವಿನ ಪರಿವಾರ ದೇವತೆಗಳು ಬೊಕ ಈ ದೇವಸ್ಥಾನ ಪ್ರತಿ ಏಕಾದಶಿದಾನೆ ಮೃತ್ತಿಕ ಅಷ್ಟಬಂಧ ನಡ್ಕೊಂಡು ಈ ಮಣ್ಣು ಮೃತ್ತಿಗೆ ಜೋಕುಲೆಗೆ ಕಾಯಿಲೆಗೆ ಒಂಜಿ ಎಡ್ಡೆ ಮರ್ದ ಪನ್ಪಿನವು ಸಪ್ತ ಮಾತ್ರೆಗೆರೆ ಬಗ ಜೋಕುಲೆ ಬಾಲಗ್ರಹ ರೋಗ ನಿವಾರಣ ಇತ್ತಿನ ಸಂಬಂಧದ ಪರಿಕಲ್ಪನೆ ನಮಗೆ ತೋಜಾವುಂಡು. ಕಮಲಶಿಲೆಟ್ ದೇವಸ್ಥಾನದ ಏಕಾದಶಿದಾನಿ ಮೃತ್ತಿಗೆ ಅಷ್ಟಬಂಧ ನಡ್ಕೊಂಡು ಅವತ್ತಂದೆ ಕಮಲಶಿಲೆಟ್ ಬ್ರಹ್ಮಲಿಂಗೇಶ್ವರನ ಮಲ್ಲ ಪುಂಚ ಇತ್ತಿನ ಪಿರಾಕಿಡು ಪನ್ಪಿನ ಮಾಹಿತಿ ಉಂಡು. ನೆಕ್ ಆಧಾರ ಪನ್ಪಿನವು ನಿತ್ಯಾಲಂಕಾರದ ಮುಖವಾಡಡು ಮೀಸೆ ಬೊಕ್ಕ ಭಸ್ಮದ ಲೇಪನೋಡು ನಮ್ಮ ತೂವಲಿ ಅಂಚನೆ ದಾರಾಪಾತ್ರೆಡು ಕಮಲಶಿಲೆ ಬ್ರಹ್ಮಲಿಂಗೇಶ್ವರ ದೇವರಿಗೆ ಬಿದನೂರು ಬಂಕಪ್ಪನ ಸೇವೆ ಪಂಡು ಬರೆತಿನ ನೆಕ್ ಸಾಕ್ಷಿಯಾದುಂಡು. ನನಂಜಿ ಅಹಿತ್ಯದ ಪ್ರಕಾರ ಮುಲ್ಪ ಮಲ್ಲ ಪುಂಚ ಇತ್ತದು. ಆ ಪುಂಚಗು ಪೆತ್ತ ಪೇರು ಕೊರೊಂದು ಇತ್ತನಿಗೆ ಅದಾಗ ದೇವಿ ಪ್ರತ್ಯಕ್ಷವಾದ ಯಾನ ಬ್ರಹ್ಮಲಿಂಗೇಶ್ವರ ಯಾನ ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ಪನ್ಪಿನವು ಮೂಲು ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಆಂಡು ಪನ್ಪಿನೈಕ್ ಆದೇರ ಸಮೇತ ತೋಜಾವುಂಡು. ಸೊ ಇದನ್ನು ಪೂರ ನಮ್ಮ ತೂನಗ ನಮ್ಮ ದೇಶದ ಪೌರಾಣಿಕ ಹಿನ್ನೆಲೆ ಬೊಕ್ಕ ಪ್ರಾದೇಶಿಕ ಅಹಿತ್ಯಲೆಯನ್ನು ಅಧ್ಯಯನ ಮಲ್ಪನಾಗ ಎಂಗಳಿಗೆ 7 ಅಪ್ಪೆಲು ಸಪ್ತ ಮಾತ್ರಿಕೆಯರ ತೋಜುವರು. ಸಪ್ತ ಮಾತ್ರಿಕೆಯರು ದೇವಿ ಪುರಾಣ, ಮಾರ್ಕಾಂಡೇಯ ಪುರಾಣ, ಮತ್ಸ್ಯ ಪುರಾಣ, ಸ್ಕಂದ ಪುರಾಣ ಇಂಚಿತ್ತನ ಪುರಾಣಲಿಟು ಮಾತ್ರವತ್ತಾಂದೆ ಗ್ರಾಮೀಣ ಭಾಗಗಳು ದೇಶೀಯವಾದ ನೆಲೆಟ ತೂನಾಗ ಬಂಜಿನಾಲೆಯನ್ನು ರಕ್ಷಣೆ ಮಲ್ಪನ ಬೊಕ್ಕ ಬಾಲೆಲ ಆರೈಕೆ ಮಲ್ಪನ 7 ಅಪ್ಪೆಲಾದ ತೋಜಿವೆರು. ತುಳುನಾಡ ವ್ಯಾಪ್ತಿಗೆ ಪಾತೆರ್ನಾಗ ಮಲ್ಪ ಬೋಡ್ನಾಥ್ ದೇವಸ್ಥಾನ ಗುಡಿಟು ಪ್ರಾದೇಶಿಕವಾದ ಹುಂಚಮ್ಮ, ನಾಗಮ್ಮ, ನಿಂಗಮ್ಮ ಇಂಚಿತ್ತನ ಪುದಾರಡು ನಮಗೆ 7 ಅಪ್ಪೆಲನ ಆರಾಧನೆ ಮಲ್ಪನ ತೋಜಿದ ಬರ್ಪುಂಡು. ಅವತ್ತಾಂದೆ ನಮ್ಮ ಸಿರಿ ಪಾದ್ಯನೋಡು 7 ಸಿರಿಕುಲನ ಮಾಹಿತಿ ಉಂಡು. ಅಕುಲು ಬ್ರಹ್ಮದೇವರ ಸೃಷ್ಟಿ ಮಲ್ತಿನ ಸಿರಿಕನ್ಯಲಾಯಿನ ಜಾನಗ, ಜನಪಗ, ದಾರಗ, ಗಣಪಗ, ಉಮ್ಮಗ, ಮೈಯಗ ಬಕ ಮೈಸಿಗ ಪಂಪಿನ ಪುದಾರಡು
ಸಿರಿಕುಲೆ ಲೋಕೊಡು ಇತ್ತೇರು ಸಿರಿ ಪಾರ್ದನೋ ಬತ್ತಿಲೆಕ್ಕ ಬೆರ್ಮೇರು ಸೂತ್ರ ದಾರಿಯಾದು ಅಕ್ಲೇನು ಪುನರ್ಜನ್ಮಗೂ ಸಿರಿ ಸೊನ್ನೆ ಗಿಂಡೆ ಅಬ್ಬಗ ದಾರಗ ಸಾಮು ದಾರು ಪಂಪಿನ ಪುದಾರ್ಡ್ ಈ ತುಳುನಾಡಿಗೆ ಬತ್ತದು ದೈವತ್ತೋಗಿ ಏರ್ದು ಏಳುವರೆ ಸಿರಿಕುಲು ಪಂಡು ತುಳುನಾಡೋರ್ಮೆ ಆರಾಧನೆಗೆ ತೋನ್ನುವೇರು ತುಳು ಜಾನಪದ ದೈವಾರಾಧನೆಗಳ ನೆಲೆಟ್ ಆರಾಧನೆ ಮಲ್ಪನ ಏಳುವರೆ ಸಿರಿಕುಲು ಬೆರ್ಮೆರ್ ಸೃಷ್ಟಿ ಮಲ್ತಿನ ಸಪ್ತ ಮಾತ್ರಿಕೆಯರು ಆದಿಪ್ಪು ಪಂಪಿನ ಒಂದು ಜಿಜ್ಞಾಸೆ ಈ ವಿಷಯದ ಮಿತ್ತು ನನಲಾತ್ ಅಧ್ಯಯನದ ಅವಶ್ಯಕತೆ ಮುಲ್ಪ ತೋಜುಂಡು ಸೊಲ್ಮೇಲು